ಪರಡಾಯ ಬಬ್ಬು ಕಂಚಿನ ಅಡ್ಕದ ಮೆಂಚಿನ ಕೂವೆಲ್ಗ ಕಂಚಿನ ಲೆಂಚಿನ ದೀದು ನೀರದಂಡು ನಾಗಬೀಜ ಅರ್ಷಬೀಜ ತೆರೆದು ಕೊರಡು ಮಂತನಂಚಿತ್ತಿನ ಒಂಜಿ ವಾಕ್ಯ ಮಲ್ತೇವೆ. ಆ ಪುರುಷ ಮುತ್ತು ಮನಸ್ಥಾನ ಕಟ್ಟುಲ. ಮಾಗದ. ಎನ್ನ ಅಪ್ಪೆ ಪಾಂಕತಿನಾರು ತಿರುಗಿಂಡ ಉಳ್ಳಂತ ಕನ್ನದ ಬಿತ್ತೇರು ಸಮದೊಂದು ಪಂಡೆ ಎನ್ನ ಉಳ್ಳ ಕೊಳಗೆ ಬಂದಾರು. ಅಯ್ಯೋ ದೇವರ, ಔಷಧ ಅಂಚಿನ ಭವಿಷ್ಯದ ತುಂಬುನ ಕಾಲ ಎನವಾಲೆಗ್ ಬತ್ತನೆ ಅಂದ ಪಂಡದ ಮೇಯ್ತ ಕುರೆಕ್ ಮೀ ಪೂಜೆ ಬಂಜಿದ ಬಡ ಗುರುಸುಜೇರು ಸಮದವನನ್ನು ಪಂಡೆ. ಕಂಚಿನ ಅಡ್ಕದ ಮೆಂಚಿನ ಕಿವೆಲ್ಗ್ ನೀರ ದಂಡ ನಾಗ ಬೀಜ ತೆರ್ತು ಕೊರ್ರೆ ಹೋಯ. ಏನನ್ನು ಕಂಚಿನ ಅಡ್ಕದ ಮೆಂಚಿನ ಗುವೆಲ್ ಜಪ್ಪುನಗ ಊರ ಮಂದ ಕೂಡ ಎರು ಆಸಿಕಲ್ಲ ಆಸಿಯರು, பொடி மண்ணு பெருக்கியாரு, ರಣಗೋಲಿನ ನಡ್ಪಯ್ಯರು, ಬಬ್ಬು ಕಟ್ಟನ್ನು ಪುದರ್ಲ ದಿಗಿಯರು ದಾನ ಒಲಿ ನೀರು ಜಲದಿನ ಕಂತು ರಂಚಿತ್ತನ ಪೊರ್ತೆನ್ನಾದ ಪೋಲು ಪೋಲುತ್ತಲ ದಾನೆ ಊರ ಮುತ್ತೆಲ್ಲ ತಂಗಡಿ ಭಕ್ತರು ಬಬ್ಬು ಕಟ್ಟ ಮೇಲರದು ಕುಳಿಯಲು ಏರಪ್ಪ ಬಲ್ಲಣ್ಣ ಬಲಿಯಲ್ಲಿ ಅಣ್ಣ ತಂಗಡಿಂದ ಬಂದ ಎನ್ನ ಉರ್ಕಡಿ ಪ್ರಾಣ ಒರಿಪಿಲಪ್ಪನ್ ಪಂಪನಂಚಿನ ಒಂದು ವೇದನೆ ಮಲ್ಪುನಗ ಬೆರ್ಬೆರ್ ಅಸ್ತ್ರದ ಗೆಜ್ಜತ್ತರ ಮಧ್ಯಲು ಪದನಾಜಿಗೆರ ವೈಪುನಗ ಪಾಟ್ಯಾಶಿಕಲ್ಲು ಪದನಾಜಿ ದಿಕ್ಕಿಗೆ ಬಾರದು ಬೋಂಡು ಯಾನು ಬಾರಿ ತನಿ ಎಂದು ಪುನಂಚಿತ್ತನ ಎರನು ತುಯ್ಯಲು ನನದಾರ ಮಲ್ಪುಗೆ ಅಂದು ಬಣ್ಣಂಚಿತ್ತನ ಕೊಡ್ತುಡು. ಎನ್ನ ತಂಗಾಡಿ ತುತ್ತು ದಿನ ಪದ್ನಾಜಿ ಬುಲ ಪಟ್ಟ ಚರಂಗನ ಕಂಚಿನ ಅಡ್ಕದ ಮೆಂಚಿನ ಕುವೆಲ್ಗೆ ಜಪುಡುದು ಮಿತ್ತ ಮಾತ್ರ ತೂವಾಡ ಯಾನು ಮಾನವರಿಯದರ ಪ್ರಶ್ನೆ ಉಲ್ಲ ಅಂತ ಪಂಪನ ವಾಕ್ಯ ಬಂತು. ಆಂಡ ಕಂಚಿನ ಅಡ್ಕದ ಮೆಂಚಿನ ಗುವೆಲ್ ಮಿತ್ತು ಮಿತ್ತು ಬರ್ಪಿನಂಚಿನ ಪುರ್ತುಡು ಮುಕ್ಕಾಲ ದರ್ಶೋಗು ಬರ್ಪಿನ ಪೊರ್ತು ನರಯಾಸ ಮಿತ್ತು ಬರಲೆಂದು ತೂನಗ ಎಂಕ್ ಕೊರಂದಿ ಶಾಪ ಕೊರಿಯೋಲು. ಮಿತ್ತು ತೂವಡಂದು ಬಂತೆ ಮಿತ್ತು ದೀನ ದೋಷಗು ಬೋಡಾದು ನಿನ್ನ ರುಂಡನೆ ಕಟ್ಟಿದು ಭೂಮಿಗೆ ತರ್ಪಣ ಕೋರಡನ್ನು ಮಂಪೆನ ಶಾಪ ಕೊರಿಯೋಲು ಎನ್ನ ತಂಗಾಡಿ. ಆದ್ರೆ ಆ ಕಾಲೋಡು ಎಂಕ್ ಶಾಪ ಕೊರ್ನ ಎನ್ನ ತಂಗಾಡಿ. ಆಂಡ ಯಾನು ತಂಗಡಿ ಮಂದಿ ಅವನಿಡು ಪಂಡೆ ಮಲ್ಲಚ್ಚೆಂಕು ಶಾಪ ಕುರಿಯಲ್ಲ ನಿಕ್ಕುವರ ಬಲತುಡು ಒತ್ತಡ ಕಿಳೆ ಮನಿ ಎರದ ಕಟ್ಟಿ ಎಳತುಡು ಒತ್ತಡ ದಂಡ ಕೈ ಕಾಣಿಕೆ ನಿಕ್ಕು ಸೇಜಾಂದ ಎನ್ನ ತಂಗಡಿಗೆ ಅನು ಕೊಡ್ತಿನ ಭಾಗ್ಯ ಅದು. ಎನ್ನ ತಂಗಡಿ ಎಂಕು ಶಾಪ ಕೊರತೊಂಡಲ್ಲ, ಎಂಕು ಶಾಪ ಮಲ್ಲೆಜ್ಜಿ, ಎಂಕು ಶಾಪ ಮಲ್ಲಜ್ಜಿ. ಎರನೇರು ನಮ್ಮೊಂದು ಬತ್ತೆರದ ಅಕಲೆಗು ವರಾವುಡು ಸಾರವಂದ ಭೂತಲು ರಾಜ್ಯಡು ತಡಲ ರುಂಡನು ಗಂಡಿದ ಭೂಮಿಗೆ ತರ್ಪಣ ಕೊಡ್ತು ರಾಜ್ಯ ರಕ್ಷಣೆ ಮಲ್ಪುನ ದೈವ ಏರು ಕೆಂಡ ವೈದ್ಯನಾಥ ಬಬ್ಬು ಯಾರು. ಅಂಚ ಆನಿದ ಕಾಲಡು ಶಾಪನ ಮಲ್ಲಜಿ ಇನಿ ರಾಜ್ಯನು ಸುಭಿಕ್ಷ ಮಲ್ಪರೆಗೆ ಬೋಡದು ಗಡಿಟ ತಂಗಡೆ. ಅಟ್ಟಂದ ಕೈಕಾಣಿಗೆ ಪತ್ತುನ ಪುರ್ತ ಆಂಡು ಎಡ್ಡೆ ಗಲಿಗೆ ಅಂದು ಎನ್ನ ತಂಗಾಡಿಗೆ ಅಟ್ಟಂದ ಕೈಕಾಣಿಗೆ ತಂದ.